ವಾರ್ತೆಗೆ ಸ್ವಾಗತ. ಯಾನ ಕಾವ್ಯ ಸುರುಕು ಸುದ್ದಿತಿರ್ಲ. ಕಯಾಕ್ ಬೀರಲಿ ಸ್ಯಾಂಡಿ ರಾಪ್ಸನ್ ತಪ್ಪುತೇರಿ ತಳಂಗೆರೆ ಪೊಲೀಸ್ ಕೈ. ಭೂಲೋಕನು ಪೂಜೆರೆ ಬರಂದು ಮಾಲೂಕುರ್ದು ಒಂದಿ ಕೊಡಿ ಬಂಧಯ. ಕೆಜೆಪಿ ಅಧಿಕಾರಗಾದ ಪುಟುಸಿಗಿ ಜನಕುಲಿಗಾದ ರಾಮಚಂದ್ರ ಬೈಕಪ್ಪಾಡಿ. ಸಾಹಸ ಬೀರಿದಿ ಆಸ್ಟ್ರೇಲಿಯಾದ ಸ್ಯಾಂಡಿ ರಾಪ್ಸನ್ ಮೇರಿನ ಕೇರಳದ ತಳಂಗೆರೆ ಬೀಚ್ದಲ್ಪ ತಪ್ಪು ಸುದ್ದಿ ಕೇಣಿ ಪೊಲೀಸರು ಪತಿ ತಪ್ಪು ನಡೆದಂಡು. 45 ಪಿರಾಯದ ಸ್ಯಾಂಡಿ ಜರ್ಮನಿ ಹಿಡಿದು ಆಸ್ಟ್ರೇಲಿಯಾಗೂ ಕಯಾಕ್ ಪಂಪಿ ಒರಿ ಕುಲ್ಲು ಓಡೋಡು ಪೋಪಿ ಸಾಹಸ ತಾದಿಡುತ್ತೇರು. 4 ದಿನ ದುಂಬು ಕುಡ್ಲಗು ಅರೆಗು ಎಡ್ಡೆ ತಮ್ಮನ ತಿಕ್ಕಿದುತ್ತನು. ಇತ್ತೆ ಕಾಸರಗೋಡದಲ್ಪ ಇಂಚ ಒಂಜಿ ತಪ್ಪು ನಡೆದನು. ಕುಡ್ಲಡ್ದು ಪಿದಾಯಿ ಸ್ಯಾಂಡಿ ಮಲ್ಲ ತೆರೆಕ್ಕು ತಿಗಿದು ಅರಬ್ಬಿ ಕಡಲ್ಡು ಮೆಲ್ಲ ಪೋಂದಿತ್ತೇರು. ಬುಧಾರ ಬಯ್ಯದಪ್ಪಗ ಅರೆನು ತಲಂಗೆರೆ ಬೀಚ್ದಲ್ಪ ಅಲ್ಪದ ಮೀನವೆರುತುವುದು ತಪ್ಪು ತೆರೆದು ಕಡಲಕೆರೆ ಪೊಲೀಸರಿಗೂ ಸುದ್ದಿ ಕೊರಿಯರು. ಬೇತೆ ದೇಶದಾರು ಒರ್ತಿಯೇ ಉಳ್ಳೇರು ಅರೆನ ಸಾಹಸ ಪೋಕೆ ಇನ್ಪಿನವು ಅಕಲೆಗೆ ತೆರೆದುಜಿ. ಕರೆಕಾಪು ಪೊಲೀಸರು ಸ್ಯಾಂಡಿ ಮೇರೇನು ಪತ್ತದು ವಿಚಾರಣೆಗೆ ಸ್ಟೇಷನ್ಗೆ ತಂದು ಪೋಯರು. ಬೊಕ್ಕ ಕಾಯಕನು ಕೈಕ್ ದೆತ್ತೊಂಡೇರು. ಅಕುಲ್ಲ ಅಲ್ಪನೆ ಅರೆನು ಬುಡ್ಪಿ ಬುದ್ಧಿವಂತಿಕೆ ತೋಜಾಜೇರು. ಪೊಲೀಸರು ಮಸ್ತ್ ಕಾಲ ಅರೆನು ವಿಚಾರಣೆ ಮಲ್ತದು ಕುಲಾಯಿನೇಟ ಹತ್ರ ಅರೆನ ದುಂಬುದ ಪೋಕೆ ತಡೆಯಾಂಡು. ಇಸಯ ತೆರೆದು ಪೇಪರ್ ದಕ್ಕಲು ಫೋನ್ ಮಲ್ತಿನಪಗ ಈ ಇಸಯ ತೆರೆದು ಬೈದಂಡು. ಕಡೆಕ್ ಕಾಸರಗೋಡದ ದೇಶೀಯ ರ್ಯಾಲಿ ಚಾಂಪಿಯನ್ ಮೂಸಾ ಶರೀಫ್ ಇಸಯ ತೆರೆದು ಸ್ಯಾಂಡಿ ಮೇರೆಗೆ ಕಾಸರಗೋಡು ಒಂಜಿ ಲಾರ್ಜ್ ಕೋಣೆ ಕೊರ್ಪಾಯರು. ಅರೆ ಕಯಾಕ್ ಪೊಲೀಸರ ಹೊಸಟೇ ಉಂಡು ಅವೆನು ಹೋಟೆಲ್ಗೆ ಕಣಯರಾತಿಜಿ. ಕುಡ್ಲಾಡು ಆತು ಪೊರ್ಲುಡು ಏನನ್ನು ಎದ್ಕೊಂಡೇರು. ಅಂಡ ಮುಲ್ಪ ಇಂಚಾಂಡ್ ಇಂದುದು ಸ್ಯಾಂಡಿ ಬೇಜಾರು ತೊಜಪಾಯರು. ಫೆಬ್ರವರಿ 14 ಒಂಜಿ ಅಸ್ಟ್ರಾಯ್ಡ್ ಪಂಡ ಪೋಡಿ ಪಾನ್ಕಾಯಿ ಭೂಲೋಕದ ಬದಿ ಮುಟ್ಟ ಬತ್ತದು ಮೇಯಿ ಪೂಜರೆಗುಂಡು ಇಂದದು IANS ಅಧಿಕಾರಿಗಳು ತೆರಿಪದರು. 2016 DA 14 ಇನ್ಪಿ ಈ ಪೊಡಿ ಬಾನ್ಕಾಯ 148 ಮೀಟರ್ ಅಡ್ಡ ಗೆಲದ ಕಲ್ಲ ತುಂಡು ಇನ್ನೊಂದು ತನ್ನ ಸುತ್ತಾದಿಲು ಸುತ್ತೊಂದು ಉಂದು ಇತ್ತೆ ಭೂಲೋಕದ ಬದಿ ಬದಿಗೆ ಬರೊಂದುಂಡು. ಫೆಬ್ರವರಿ 14 ನಟ್ಟಿರ್ಲು 16 ಗಂಟೆ 55 ನಿಮಿಷಗೂ ಒಂದು ಎಂಕಲ್ನ ನೆಲ ಮುಟ್ಟುಂಡು. ಕೋಲ್ಕತ್ತಾದ ರಿಸರ್ಚ್ ಬೊಕ್ಕ ಅಕಾಡೆಮಿದ ಕಟ್ಟಲೆ ಆಡಳಿತದ ದೇವಿ ಪ್ರಸಾದ್ ದುವಾರಿ ಈ ಇಸಯ ಪಿದಾಯಿ ಪಾರ್ದೇರು. ಭೂಲೋಕಗೂ ಮಸ್ತ್ ಕೈತಲ್ ಬಣ್ಣಗ ಅವು ಮುಲ್ತಡ್ದು 34,100 ಕಿಲೋಮೀಟರ್ ದೂರಡುಪ್ಪುಂಡು. ಬಾನ ಆಜರಿಯು ಲೆಕ್ಕೊಡು ಒಂದು ಮಸ್ತ್ ಕೈತಲ್. ಕರಿ ವರ್ಷ ಸ್ಪೇನ್ ಬಾನ ದೂರ ತೂಕೆ ನಿಲೆಡ್ದು ಈ ಪೊಡಿ ಬಾನ್ಕಾಯನು ಪತ್ತೆ ಮಲ್ತಿತ್ತೇರು. ಐತ ಬಕ್ಕದ ವಾರ ಒಂದು ಭೂಲೋಕಗೂ 14 ಲಕ್ಷ ಕಿಲೋಮೀಟರ್ ಕೈತಲ್ ಬತ್ತುತ್ತನು. 1,30,000 ಮೆಟ್ರಿಕ್ ಟನ್ದ ಈ ಕಲ್ಲು ತನ್ನ ತಾದಿ ಬದಲ್ಕೆಡು ತಾನು ಸುತ್ತು ದಿನೊಟ್ಟು 350 ಬದಲ್ಗು 317 ದಿನಕ್ಕೂ ಜಾದನು. ಲೋಕದ ಆಚಾರ್ಯರು ಒಂದೇನು ಅಜಕೆ ಮಲ್ತು ಒಂದು ಸೀದಾ ನಮ್ಮ ನಿಲೋಕು ದರ್ಪಣ ಸಾಧ್ಯತೆ ಇಜ್ಜಿ. ಎಂಕಲ್ನ ಬಾನುಡೆ ಪೊತ್ತುದು ಬೊಣ್ಣೆ ಆಪುಂದು ತೆರಿಪಾದಿರುವುದಿಲ್ಲ ದುವಾರಿ ಪಂತೇರು. ಬಜಿ ಕಣ್ಣುಗು ತೋಜಂದು ಈ ಪೊಡಿ ಬಾನ್ಕಾಯನು ಫೆಬ್ರವರಿ 15 ಎಲ್ಲಿಯ ಟೆಲಿಸ್ಕೋಪ್ಡೆ ತುವಲಿ ಕ್ಯಾಲಿಫೋರ್ನಿಯಾದ ಗೋಲ್ಡ್ ಸ್ಟೋನ್ ಡೀಪ್ ಸ್ಪೇಸ್ ಕಮ್ಯುನಿಕೇಷನ್ ಕಾಂಪ್ಲೆಕ್ಸ್ ಕನ್ನಡ ಎಣ್ಣೆ ಪಾರ್ದು ಈ ಪೊಡಿಕಾಯನು ತೂವೊಂದು ಐತ ಕಡೆ ಮುಟ್ಟಲ ಕ್ಷಣ ಇವರ ದಾಖಲೆ ಮಲ್ತೊಂದುಂಡು. ಈ ಪೊಡಿಕಾಯ ಮಿನಿ ಭೂಲೋಕಗೂ ತರ್ತಂಡ 2.5 ಮೆಗಾಟನ್ ಬಾಂಬ್ ಪಾಡಿನ ಇಕ್ಕು ಸಮ ಆಂಡ ಅಂಚ ಹಾಪುಜಿ. ದುಂಬುಗುತ್ತೂಲೆ ಕೆಜೆಪಿ ಅಧಿಕಾರಗಾದ ಪುಟುಸಿಗಿ ಜನಕುಲಿಗಾದ ರಾಮಚಂದ್ರ ಬೈಕಪ್ಪಾಡಿ.